ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/7/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೋಕ್ಲೆ ದೇಹಿ ಅಭಿಮಾನಿಯಾಲೆ ಅಪಗ ಶೀತಲಾದ ಬುಡ್ಪರು, ವಿಕಾರದ ದುರ್ವಾಸನೆ ಪಿದರ್ದು ಪೋಪುಂಡು, ಅಂತರ್ಮುಖಿಯಾದ ಬುಡ್ಪರು, ಪೂಕುಲಾದ ಬುಡ್ಪರು. ಪ್ರಶ್ನೆ: ಬಾಪ್ತಾದ ಮಾತ ಜೋಕುಲೆಗ್ ವಾರಡ್ಡು ವರದಾನನು ಕೊರ್ಪೆರು, ಐನು ಸ್ವರೂಪಡು ಕನಪುನ ವಿಧಿತಾದಾದುಂಡು. ಉತ್ತರ: ಬಾಬಾ ಮಾತ ಜೋಕುಲೆಗ್ ಶಾಂತಿ ಬೊಕ್ಕ ಸುಖತ ವರದಾನನು ಕೊರ್ಪೆರು. ಬಾಬಾ ತೆರಿಪವೆರು ಜೋಕುಲೆ ನಿಕುಲು ಶಾಂತಿ ಡುಪ್ಪುನ ಅಭ್ಯಾಸ ಮಲ್ಪುಲೆ, ಏರಂಡಲ ಉಲ್ಟಾ ಸುಲ್ಟಾ ಪಾತಿರು ಪಂದಿತ್ತಂಡ ನಿಕುಲು ಪ್ರತ್ಯುತ್ತರ ಕೊರೊಡ್ಚಿ, ನಿಕುಲು ಶಾಂತಿ ಡುಪ್ಪೊಡಾಪುಂಡು. ವ್ಯರ್ಥವಾಯನ ಬೊಡ್ಚಾಂದಿನ ಪಾತಿರನು ಪಾತಿರೊಚ್ಚಿ, ಏರೆಗ್ಲ ದುಕ್ಕೊನು ಕೊರ್ರೆ ಬಲ್ಲಿ, ಬಾಯಿಡು ಶಾಂತಿದ ತಾಯ್ತೊನು ಪಾಡೊನ್ಲೆ, ಅಪಗ ಇಂದು ರಡ್ಡು ವರದಾನಲು ಸ್ವರೂಪಡು ಬತ್ತು ಬುಡ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಕೆಲವೊಂದ್ಸರಿ ಎದುರುಡುಪ್ಪೇರು, ಕೆಲವೊಂದ್ಸರಿ ದೂರ ಪೋದುಪ್ಪೇರು, ಆಂಡಲ ಸಹ ಏರು ನೆನಪು ಮಲ್ಪೆರೋ ಅಕುಲೆ ಎದುರುಡುಪ್ಪೇರು. ದಯಪಂಡ ನೆನಪುದ ಯಾತ್ರೆಡೆ ಮಾತಲ ಸಮಾವೇಶ ಆದುಂಡು. ದೃಷ್ಟಿರ್ದು ಸಂತೃಪ್ತಿ ಪಂದು ಗಾಯನ ಮಲ್ಪೊಡಾಪುಂಡತ್ತೆ. ಆತ್ಮದ ದೃಷ್ಟಿ ಪರಂಪಿತನ ಕಡೆ ಪೋಪುಂಡು ಬಂದಿತ್ತಂಡ ಐಕ್ ಬೊಕ್ಕದಾಲ ಇಷ್ಟ ಆದುಪ್ಪುಜಿ. ಅಕುಲೇನು ನೆನಪು ಮಲ್ಪು ಅರೆ ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಂಡು. ಐನೆರ್ದವರ ತಮ್ಮ ಮಿತ್ತು ಈ ತೊಂಜಿ ಎಚ್ಚರಿಕೆನ ದೀವಡಾಪುಂಡು. ನೆನಪು ಮಲ್ಪಂದೆ ಇತ್ತಂಡ ಮಾಯಿಗೆ ಅರ್ಥ ಆದು ಬುಡ್ಪುಂಡು, ಮೊಕಲ್ನ ಯೋಗ ತುಂಡಾದುಂಡು ಪಂದು ತನ್ನ ಕಡೆ ಸೆಲೆ ಸೆಲೆ ಉಂಡು. ಒಂಜತ್ತು ಒಂಜಿ ಉಲ್ಟಾ ಕರ್ಮನು ಮಲ್ಪದು ಬುಡ್ಪುಂಡು. ಇಂಚಿನಕುಲು ಬಾಬನ ನಿಂದನೆ ಮಲ್ಪವೆರು, ಭಕ್ತಿ ಮಾರುಗುಡು ಪನ್ಪೆರು. ಬಾಬಾ ಎನ್ನಾರಂತೂ ಈರು ಒರಿಯೇ ವಿನಃ ಬೇತೇರ್ಲ ಇಜ್ಜೆ. ಐನೆರ್ದವರನೆ ಬಾಬಾ ತೆರಿಪೆರು ಜೋಕುಲೆ ಗುರಿ ಮಸ್ತು ಉನ್ನತವಾದುಂಡು, ಕೆಲಸ ಮಲ್ತೊಂದಿತ್ತಂಡಲ ಬಾಬನ ನೆನಪು ಮಲ್ಪನವು ಅತ್ಯುನ್ನತ ಗುರಿಯಾದುಂಡು. ಇಂದೆಟು ಮಸ್ತು ಎಡ್ಡ ಅಭ್ಯಾಸ ಬೋಡು ಇಜ್ಜಿ ಪಂದಿತ್ತಂಡ ಉಲ್ಟಾ ಕೆಲಸನು ಮಲ್ಪುನಕುಲು ಬಾಬಾಗು ನಿಂದಕರಾದು ಬುಡ್ಪೆರು. ತೆರಿಯೊನ್ಲೆ ಎರಡಾಂಡಲ ಕೋಪ ಬತ್ತುಂಡು ಪರಸ್ಪರ ಪೆಟ್ಟುಲಡೆ ಮಲ್ಪೆರು ಪಂದಿತ್ತಂಡಲ ನಿಂದನೆ ಮಲ್ಪುಲೆ ಕಾಣುತ್ತೆ. ಇಂದೆಟು ಮಸ್ತು ಎಚ್ಚರಿಕೆ ದೀವಡಾಪುಂಡು. ತಮ್ಮ ಗ್ರಹಸ್ತು ಇಲ್ಲಲೆ ಇದೊಂದು ಬುದ್ಧಿ ಬಾಬನ ಜೊತೆಗುಪ್ಪೊಡು. ಇಂಚತ್ತು ಏರೋ ಸಂಪೂರ್ಣಾಯರು ಪಂಡು ಎಂಕುಲು ದೇಹಿ ಅಭಿಮಾನಿ ಆವಡು ಪಂಡು ಪ್ರಯತ್ನ ಮಲ್ಪೊಡು. ದೇಹಿ ದೇಹಾಭಿಮಾನುಡು ಬರ್ಪುನೆರ್ದವರ ಒಂಜತ್ತು ಒಂಜಿ ಉಲ್ಟಾ ಕೆಲಸನು ಮಲ್ಪೆರು, ಆಂಡ ಬಾಬನ ನಿಂದನೆ ಮಲ್ಪವೆರು. ಬಾಬಾ ಪನ್ಪೆರು ಇಂಚಿನ ಸದ್ಗುರುನ ನಿಂದನೆ ಮಲ್ತೆರು, ಲಕ್ಷ್ಮೀನಾರಾಯಣ ರಾಪುನ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಪೂರ್ಣ ಪುರುಷಾರ್ಥ ಮಲ್ತೊಂದುಪ್ಪುಲೆ. ಇಂದೆರ್ದು ನಿಕುಲು ಮಸ್ತ್ ಶೀತಲ ಆದು ಬುಡ್ಪರು. ಪಂಚವಿಕಾರದ ಪಾತ್ರ ಮಾತಲ ಪಿದರ್ದು ಪೋಪುಂಡು. ಬಾಬರ್ದ ಮಸ್ತ್ ಶಕ್ತಿ ತಿಕ್ಕದು ಬುಡ್ಪುಂಡು. ಕೆಲಸ ಕಾರ್ಯನು ಮಲ್ಪೊಡು, ಕರ್ಮ ಮಲ್ಪೊಡ್ಚಿ ಪಂದು ಬಾಬಾ ಪನ್ಪುಜೆರು. ಸತ್ಯಯುಗೊಟ್ಟಂತೂ ನಿಕಲ್ನ ಕರ್ಮ ಕರ್ಮ ಆದ ಬುಡ್ಪುಂಡು. ಕಲಿಯುಗೊಟ್ಟು ಮಲ್ಪುನ ಕರ್ಮ ವಿಕರ್ಮ ಆದ ಬುಡ್ಪುಂಡು. ಇತ್ತೆ ಸಂಗಮಿಗೊಟ್ಟೆ ನಿಕುಲು ಕಲ್ಪೊಡಾಪುಂಡು. ಸತ್ಯಯುಗೊಟ್ಟು ಕಲ್ಪುನ ಪಾತೆರೆಜ್ಜಿ ಮುಲ್ಪದ ಶಿಕ್ಷಣೆನೆ ಅಲ್ಪಗು ಜೊತೆ ಬರ್ಪುಂಡು. ಬಾಬಾ ಜೋಕ್ಲೆಗ್ ತೆರಿಪವೆರು. ಬಹರ್ಮುಖತೆ ಎಡ್ಡೆ ಅತ್ತು ಐನೆರ್ದವರ ಅಂತರ್ಮುಖಿ ಭವ ಅಂಚಿನ ಸಮಯ ಬರ್ಪುಂಡು. ಏಪ ನಿಕುಲು ಜೋಕುಲು ಅಂತರ್ಮುಖಿಯಾದ ಬುಡ್ಪರು. ಬಾಬನ ವಿನಃ ಬೇತೇರ್ಲ ನೆನಪುಗು ಬರ್ಪುಜೆರು. ನಿಕುಲು ಇಂದುವೆ ರೀತಿಡೆ ಬೈದರು. ಏರ್ನ ನೆನಪುಲ ಇಜ್ಜಂಡು ಗರ್ಭೊಡ್ದು ಏಪ ಪಿದೈ ಬರ್ಪರೋ ಅಪಗ ಮಕ್ಕಳು ಎನ್ನ ಅಪ್ಪ ಅಮ್ಮ ಮೇರು ಇಂಚಿನಕುಲು ಪಂದು ತೆರಿಂಡು. ಐದವರ ಕುಡ ಪೋಡಾಪುಂಡು. ಇಂದುವೆ ರೀತಿಯಾದೇ ಪೋಡಾಪುಂಡು. ಎಂಕುಲು ಒರಿ ಬಾಬನ ಜೋಕ್ಲಾದುಲ್ಲ. ಐದವರ ಆರ್ನ ವಿನಃ ಬುದ್ಧಿಡು ಬೇತೇರ್ನ ನೆನಪು ಪೆರಬಲ್ಲೆ. ಭಲೆ ಸಮಯ ಉಂಡು ಅಂಡ ಪುರುಷಾರ್ಥವನಂತೂ ಪೂರ್ಣ ರೀತಿರ್ದು ಮಲ್ಪೊಡಾಪುಂಡು. ಶರೀರದ ಮಿತ್ತು ಒವ್ವೇ ಭರವಸೆ ಇಜ್ಜಿ. ಇಲ್ಲಲ್ಲ ಮಸ್ತು ಶಾಂತಿ ಇಪ್ಪೊಡು, ಕಲಹ ಉಪ್ಪೆರಬಲ್ಲಿ. ಇಂಚಿನ ವಾಯುಮಂಡಲನು ಸೃಷ್ಟಿ ಮಲ್ಪರ ಪ್ರಯತ್ನ ಮಲ್ಪೊಡು. ಇಜ್ಜಿ ಪಂಡಿತ್ತಂಡ ಮೊಕಲೆಟ ಏತು ಅಶಾಂತಿ ಉಂಡು ಪಂದು ಮಾತಿರ್ಲ ಪನ್ಪೆರು. ನಿಕುಲು ಜೋಕುಲು ಸಂಪೂರ್ಣ ಶಾಂತಿ ಉಪ್ಪೊಡು. ನಿಕುಲು ಶಾಂತಿದ ಆಸ್ತಿನ ಪಡೆಯೊಂದುಲ್ಲರತ್ತೆ. ನಿಕುಲು ಇತ್ತೆ ಮುಳ್ಳುದ ಮದ್ಯೊಡುಲ್ಲರು. ಪೂತೋಟಡತ್ತು ಮುಳ್ಳುದ ಮದ್ಯೊಡಿತ್ತದು ಪೂಕುಲಾದ ಉಪ್ಪೊಡಾಪುಂಡು. ಮುಳ್ಳುಲೆಗ ಮುಳ್ಳಾದೆ ಉಪ್ಪೆರೆ ಬಲ್ಲಿ. ನಿಕುಲು ಏತು ಬಾಬನ ಶಾಂತವಾದುಪ್ಪರು. ಏರಾಂಡಲ ಉಲ್ಟಾ ಸುಲ್ಟಾ ಪಾತೆರುವೆರು. ನಿಕುಲು ಶಾಂತವಾದುಪ್ಪುಲೆ. ಆತ್ಮನೇ ಶಾಂತ ಸ್ವರೂಪ ಆದುಂಡು, ಆತ್ಮನೇ ಶಾಂತವಾದುಂಡು. ನಿಕುಲೆಗೆಲ್ಲ ಗೊತ್ತುಂಡಿತ್ತೆ ಎಂಕುಲು ಈ ಇಲ್ಲಗ ಪೋಡಾಪುಂಡು. ಬಾಬಾ ಸಹ ಶಾಂತಿದ ಸಾಗರ ಆದುಲ್ಲೆರು ತೆರಿಪೆವರು. ನಿಕುಲ ಸಹ ಶಾಂತಿದ ಸಾಗರ ಆವಡು. ವ್ಯರ್ಥವಾಯನ ಪದ ಪರಚಿಂತನೆ ಮಸ್ತ್ ನಷ್ಟ ಮಲ್ಪುಂಡು. ಆಯನೆರ್ದವರ ಬಾಬಾ ಸಲಹೆ ಕೊರ್ಪೆರು. ಇಂಚಿನ ಪಾತೆರನು ಪಾತೆರೊಚ್ಚಿ. ಇಂದೆರ್ದು ನಿಕುಲು ಬಾಬನ ನಿಂದನೆ ಮಲ್ತೊಂದುಪ್ಪರು. ಶಾಂತಿಡು ಒವ್ವೆ ನಿಂದನೆ ಅತ್ತಂಡ ವಿಕರ್ಮ ಆದ್ ಉಪ್ಪುಜಿ. ಬಾಬನ ನೆನಪು ಮಲ್ತೊಂದು ಉಪ್ಪುನೆರ್ದವರ ನಲ್ಲ ವಿಕರ್ಮ ವಿನಾಶ ಆಪುಂಡು. ನಿಕುಲ ಅಶಾಂತ ಆವಡ್ಚಿ, ಬೇತಕ್ಲೆನ್ಲ ಅಶಾಂತ ಮಲ್ಪೊಚ್ಚಿ. ಎರೆಗಾಂಡಲ ದುಃಖ ಕೊರ್ಪುನೆರ್ದವರ ಆತ್ಮ ಬೇಜಾರಾದ್ ಬುಡ್ಪುಂಡು. ಮಸ್ತ್ ಜನ ಬಾಬಾಗ್ ದೂರು ಕೊರ್ಪೆರು. ಬಾಬಾ ಮೊಕುಲು ಇಲ್ಲಗ್ ಬರ್ಪೆರಂದಿತ್ತಂಡ ಬೆದರಿಕೆ ಪಾಡುವೆರು. ಅತ್ತಂಡ ಪೋಡಿಗೆ ಕಟ್ಟವರು. ಐಕ್ ಬಾಬಾ ಬರೆಪೆರು. ಜೋಕುಲೆ ನಿಕುಲು ತನ್ನ ಸ್ವಧರ್ಮ ಶಾಂತಿಡುಪ್ಪುಲೆ. ಆತಂತಿ ಅತಿಂತಾಯಿ ಪಂಡ ಕತೆಲ ಉಂಡತೆ. ಅಕ್ಲೆಗ್ ಪನ್ಲೆ ನಿಕುಲು ಬಾಯಿಡ್ ತಾಯ್ತೊನು ಪಾಡೊಂದರ್ಡ ಶಬ್ದ ಬರ್ಪುಣನೆ ಇಜ್ಜಿ, ಪಾತೆರುಜರ್. ನಿಕುಲು ಜೋಕುಲು ಶಾಂತಿಡುಪ್ಪೊಡಾಪುಂಡು. ಮನುಷ್ಯರು ಶಾಂತಿಗಾದ್ ಮಸ್ತ್ ಶ್ರಮ ಮಲ್ಪುವೆರ್. ನಿಕುಲು ಜೋಕುಲು ತೆರಿಯೊಂದರ್, ಎಂಕಲ್ನ ಮಧುರ ಬಾಬಾ ಶಾಂತಿದ ಸಾಗರ ಆದುಲ್ಲೆರ್. ಶಾಂತಿ ಮಲ್ತೊಂದು ಮಲ್ತೊಂದು ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪುವೆರ್. ತಮ್ಮ ಭವಿಷ್ಯದ ಪದವಿನು ನೆನಪು ಮಲ್ಪುಲೆ. ಅಲ್ಪ ಒಪ್ಪುಣನೆ ಒಂಜಿ ಧರ್ಮ, ಬೇತೆ ಒವ್ವೇ ಧರ್ಮ ಒಪ್ಪುಜಿ. ಐಕ್ ವಿಶ್ವಡು ಶಾಂತಿ ಪಂದ್ ಪನೊಡಾಪುಂಡು. ಐರ್ದ್ ಬೊಕ್ಕ ಏಪ ಅನ್ಯ ಧರ್ಮದಕುಲು ಬರ್ಪೆರೋ ಅಪಗ ಏರುಪೇರಾದುಪ್ಪುಂಡು. ಇತ್ತೆ ಏತೊಂಜಿ ಶಾಂತಿಡುಪ್ಪುಂಡು. ಎಂಕಲ್ನ ಇಲ್ಲ್ ಅವ್ವೇ ಆದುಂಡು. ಎಂಕಲ್ನ ಸ್ವಧರ್ಮ ಶಾಂತಿ ಆದುಂಡು ಪಂದ್ ತೆರಿಯೊನೆರ್. ಶರೀರದ ಸ್ವಧರ್ಮ ಶಾಂತಿ ಪಂದ್ ಪನ್ಪುಜೆರ್. ಶರೀರಲ ವಿನಾಶದ ವಸ್ತು ಆದುಂಡು. ಆತ್ಮ ಅವಿನಾಶಿ ವಸ್ತು ಆದುಂಡು. ಏತ್ ಸಮಯ ಆತ್ಮಲು ಅಲ್ಪ ಉಪ್ಪುಂಡು ಅಲ್ಪ ಏತೊಂಜಿ ಶಾಂತ ಆದುಪ್ಪುಂಡು. ಮುಲ್ಪ ಅಂತೂ ಇಡೀ ಪ್ರಪಂಚಡು ಅಶಾಂತಿ ಉಂಡು. ಐನೆರ್ದವರ ಶಾಂತಿನ್ ಇಷ್ಟ ಮಲ್ತೊಂದು ಉಪ್ಪೆರ್. ಆಂಡ ಏರಾಂಡಲ ಯಾನ್ ಸದಾ ಶಾಂತಿಡುಪ್ಪೊಡು ಪಂದ್ ಇಷ್ಟ ಮಲ್ತೆರ್ಡ ಆ ರೀತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಅಜ್ಪತ ಮೂಜಿ ಜನ್ಮಲು ಅಲ್ಪ ಉಪ್ಪರು ಆಂಡಲ ಸಹ ಅವಶ್ಯವಾದ್ ಬರೊಡಾಪುಂಡು. ತಮ್ಮ ಸುಖ ದುಃಖದ ಪಾತ್ರನ ಅಭಿನಯ ಮಲ್ತಿರ್ದು ಬೊಕ್ಕ ಪಿದಡ್ದ್ ಪೋಪರ್. ನಾಟಕನು ಎಡ್ಡೆ ಗಮನೊಡು ದೀವನೊಡಾಪುಂಡು. ನಿಕುಲು ಜೋಕುಲೆಗ್ಲ ಸಹ ಗಮನ ಉಪ್ಪಡ್. ಬಾಬಾ ಎಂಕಲೆಗ್ ಸುಖ ಬೊಕ್ಕ ಶಾಂತಿದ ವರದಾನನು ಕೊರೊಂದುಲ್ಲೆರ್. ಬ್ರಹ್ಮನ ಆತ್ಮ ಮಾತೆರ್ನ ಮಾತೆಲ್ನ ಕೇನುಂಡು. ಮಾತೆರೆರ್ದಲ ಕೈತಲಂತೂ ಮೇರ್ನ ಕೆಬಿಕುಲು ಕೇನುಂಡು. ಮೇರ್ನ ಬಾಯಿ ಕೆಬಿಕುಲು ಕೈತಲುಂಡು. ನಿಕುಲಾಂಡಲ ಒಂತೆ ದೂರ ಉಪ್ಪರ್. ಈ ಬ್ರಹ್ಮ ಬಾಬಾ ಅಂತೂ ಯಾನ್ ತೆರಿಪಾಯಿನೇನ್ ತಕ್ಷಣ ಕೇನುನೆರ್. ಮಾತ ಪಾತೆರೊನು ತೆರಿಯುನೆರ್. ಮಧುರಾತಿ ಮಧುರ ಜೋಕುಲೆ ಪಂದ್ ತೆರಿಪಾವೆರ್. ಮಾತೆರೆಗ್ಲ ಮಧುರಾತಿ ಮಧುರೆರ್ ಪಂದ್ ಪನ್ಪೆರ್. ದಾಯೆ ಪಂಡ ಮಾತೆರ್ಲ ಜೋಕ್ಲತ್ತೆ. ಏರ್ ಮಾತ ಜೀವಾತ್ಮೆರ್ ಉಲ್ಲೆರೋ ಅಕುಲು ಮಾತೆರ್ಲ ಬಾಬನ ಅವಿನಾಶಿ ಜೋಕ್ಲಾದುಲ್ಲೆರ್. ಶರೀರವಂತೂ ವಿನಾಶಿ ಆದುಂಡು. ಬಾಬಾ ಅವಿನಾಶಿ ಆದುಲ್ಲೆರ್. ಜೋಕ್ಲಾಯನ ಆತ್ಮಲು ಅವಿನಾಶಿ ಆದುಲ್ಲೆರ್. ಬಾಬಾ ಜೋಕ್ಲನೊಟ್ಟಿಗೆ ವಾರ್ತಾಲಾಪ ಮಲ್ಪುವೆರ್. ಇಂದೆಕ್ ಆತ್ಮಿಕ ಜ್ಞಾನ ಪಂದ್ ಪನೊಡಾಪುಂಡು. ಪದ ಪರಮ ಆತ್ಮ ಕುಳ್ದು ಆತ್ಮಲೆಗ್ ತೆರಿಪೆರ್. ಬಾಬಾ ಪ್ರೀತಿ ಅಂತೂ ಇತ್ತದೇ ಉಪ್ಪುಂಡು. ಏರ್ ಮಾತ ಆತ್ಮಲುಲ್ಲೆರ್ ಭಲೆ ತಮೋ ಪ್ರಧಾನ ಆದುಲ್ಲೆರ್. ಆಂಡ ಬಾಬಾಗ್ ಗೊತ್ತುಂಡು ಮೊಕುಲು ಮಾತೆರ್ಲ ಇಲ್ಲಲುಪ್ಪುನಗ ಸತೋ ಪ್ರಧಾನ ಆದಿತ್ತೆರ್. ಕಲ್ಪ ಕಲ್ಪಲ ಯಾನ್ ಬತ್ತುದು ಮಾತೆರೆಗ್ಲ ಶಾಂತಿದ ಮಾರ್ಗನ್ ತೆರಿಪಾವೆ. ಹೊರ ಕೊರ್ಪುನ ಪಾತೆರೆಜ್ಜಿ. ಧನವಾನ್ ಭವ ಆಯುಷ್ವಾನ್ ಭವ ಪಂದ್ ಪನ್ಪುಜೆರ್. ಸತ್ಯೊಗಟ್ಟು ನಿಕುಲು ಈ ರೀತಿ ಇತ್ತರ್. ಆಂಡ ಇತ್ತೆ ಆಶೀರ್ವಾದ ಕೊರ್ಪುಜೆರ್. ಕೃಪೆ ಅತ್ತಂಡ ಆಶೀರ್ವಾದನು ನಟ್ಟಿರ ಬಲ್ಲಿ. ಶಿವ ಬಾಬಾ ಬಾಬಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಜ್ಞಾನ ಸಾಗರಲ ಆದುಲ್ಲೆರ್. ಬಾಬನೆ ಕುಳ್ಳುದು ತನ್ನ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪಾವೆರ್. ಇಂದೆರ್ದ್ ನಿಕುಲು ಚಕ್ರವರ್ತಿ ಮಹಾರಾಜ ಆದ್ ಬುಡ್ಪರ್. ಇಂದು ಸರ್ವತೋಮುಖ ಚಕ್ರವಾದುಂಡತ್ತೆ. ಬಾಬಾ ತೆರಿಪಾದ್ ಕೊರ್ಪೆರ್. ಈ ಸಮಯ ಇಡೀ ಪ್ರಪಂಚ ರಾವಣ ರಾಜ್ಯಡುಂಡು. ರಾವಣ ರಾಜ್ಯ ಕೇವಲ ಲಂಕೆಡ್ ಇಜ್ಜಂಡ್. ಇಂದು ಬೇಹದ್ದ ಪಾತೆರ ಆದುಂಡು. ನಾಲ್ ಕಡೆ ನೀರುಂಡು. ಇಡೀ ಲಂಕೆ ರಾವಣನಾದಿತ್ತುಂಡು. ಇತ್ತೆ ಕುಡ ರಾಮನ ಆದುಪ್ಪುಂಡು. ಲಂಕೆ ಅಂತೂ ಬಂಗಾರದಿತ್ತುಂಡು. ಅಲ್ಪ ಮಸ್ತ್ ಬಂಗಾರ ಇತ್ತುಂಡು. ಒಂಜಿ ಉದಾಹರಣೆಯನ್ನು ತೆರಿಪಾವೆರ್. ಧ್ಯಾನೊಡು ಪೋನಗ ಅಲ್ಪ ಒಂಜಿ ಬಂಗಾರದ ಇಟ್ಟಿಗೆನ್ ತೂಯೆರ್. ಮುಲ್ಪ ಮಣ್ಣುದ ಇಟ್ಟಿಗೆಲು ಎಂಚೋ ಅಂಚೆನೆ ಅಲ್ಪ ಬಂಗಾರದ ಇಟ್ಟಿಗೆಲು ಉಪ್ಪುಂಡು. ಬಂಗಾರದ ಇಟ್ಟಿಗೆನ್ ದೆತೊಂದು ಪೋಕ ಪಂದ್ ವಿಚಾರ ಬತ್ತುಂಡು. ನಾಟಕೊನು ಎಂಚೆಂಚ ರಚನೆ ಮಲ್ತೆರ್. ಭಾರತ ಪುದರ್ ಪೋತಿನಾದುಂಡು ಪಂಡ ಪುದರ್ ಪಡೆತಿನಾದುಂಡು. ಬೇತೆ ಖಂಡೊಲೆಡ್ ಅತೊಂಜಿ ವಜ್ರರತ್ನಲು ಉಪ್ಪುಜಿ. ಬಾಬಾ ತೆರಿಪೆರ್ ಯಾನ್ ಮಾರ್ಗದರ್ಶಕ ಆದ್ ಮಾತೆರ್ನ ಪಿರ ತಿರ್ಗ್ ಲೆತೊಂದು ಪೋಪೆ. ಜೋಕುಲೆ ನಡಪುಲೆ ಇತ್ತೆ ಇಲ್ಲಗ್ ಪೋಡಾಪುಂಡು. ಆತ್ಮಲು ಪತಿತಾದುಲ್ಲೆರ್. ಪಾವನಾವಂದಿನ ವಿನಃ ಇಲ್ಲಗ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಪತಿತೆರೆನ್ ಪಾವನಾದ್ ಮಲ್ಪುನಾರ್ ಒರಿ ಬಾಬನೆ ಆದುಲ್ಲೆರ್. ಆಯನೆರ್ದಾವರ ಮಾತೆರ್ಲ ಮುಲ್ಪನೆ ಉಲ್ಲೆರ್. ಏರ್ ಪಿರ ತಿರ್ಗುದು ಪೋಯೆರೆ ಸಾಧ್ಯ ಇಜ್ಜಿ. ನಿಯಮ ಪನ್ಪುಜಿ. ಬಾಬಾ ತೆರಿಪೆರ್ ಜೋಕುಲೆ ಮಾಯೆ ನಿಕ್ಲೆನ್ ನಲ್ಲ ಜೋರಾದ್ ದೇಹಾಭಿಮಾನೊಡು ಬರ್ಪುಂಡು. ನೆನಪು ಮಲ್ಪೆರೆ ಬುಡ್ಪುಜಿ. ನಿಕುಲು ಎಚ್ಚರಿಕೆಡ್ ಉಪ್ಪೊಡಾಪುಂಡು. ಇಂದೆಟೇ ಲಡಾಯಿ ಉಂಡು. ಕಣ್ಣುಲು ಮಸ್ತ್ ಮೋಸ ಮಲ್ಪುಂಡು. ಆಯನೆರ್ದಾವರ ಈ ಕಣ್ಣುಲೆನ್ ಅಧಿಕಾರಡ್ ದೀವೊನೊಡಾಪುಂಡು. ಸಹೋದರ ಸಹೋದರಿ ಸಂಬಂಧೊಡ್ಲ ದೃಷ್ಟಿ ಸರಿ ಇಜ್ಜಂದಿನೆನ್ ತೂಲೆ. ಇತ್ತೆ ಸಹೋದರ ಸಹೋದರಿ ಪಂದ್ ಸರಿ ತೆರಿಲೆ ಪಂದ್ ತೆರಿಪಾವೊಡಾಪುಂಡು. ಇಂದೆನಂತೂ ಮಾತೆರ್ಲ ತೆರಿಪಾವೆರ್. ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲ. ಆಂಡ ಈ ರೀತಿ ತೆರಿಯೊನುಜೆರ್. ಎಂಚ ಕಪ್ಪೆ ಟ್ರಾ ಟ್ರಾ ಪನೊಂದುಪ್ಪುಂಡು ಎಂಚಿನೆಲ್ಲ ತೆರಿಯೊನುಜಿ. ಇತ್ತೆ ನಿಕುಲು ಪ್ರತಿಯೊಂಜಿ ಪಾತೆರದ ಯಥಾರ್ಥ ಅರ್ಥನು ತೆರಿಯೊಂದರ್. ಬಾಬಾ ಮಧುರಾತಿ ಮಧುರ ಜೋಕುಲೆಗ್ ಕುಳ್ಳುದು ತೆರಿಪಾವೆರ್. ನಿಕುಲು ಭಕ್ತಿ ಮಾರ್ಗೊಡ್ಲ ಪ್ರಿಯತಮೆ ಆದಿತ್ತರ್. ಪ್ರಿಯತಮನ ನೆನಪು ಮಲ್ತೊಂದಿತ್ತರ್. ದುಃಖೊಡು ತಕ್ಷಣ ಹಾಯ್ ರಾಮ್ ಹೇ ಭಗವಾನ್ ದಯೆ ತೋಜಿಪಲೆ ಪಂದ್ ಅರೆನೇ ನೆನಪು ಮಲ್ಪರ್. ಸೊರ್ಗುಡು ಈ ರೀತಿ ಏಪಲ ಪನ್ಪುಜರ್. ಅಲ್ಪ ರಾವಣ ರಾಜ್ಯನೇ ಉಪ್ಪುಜಿ. ನಿಕ್ಲೆನ್ ರಾಮ ರಾಜ್ಯಡು ಲೆತೊಂದು ಪೋಪೆರ್ ಪಂದ್ ಆರ್ನ ಮತತ ಲೆಕ್ಕ ನಡಪೊಡಾಪುಂಡತ್ತೆ. ಇತ್ತೆ ನಿಕಲಿಗೆ ಈಶ್ವರೀಯ ಮತ ತಿಕ್ಕೊಂಡು ಐದು ಬೊಕ್ಕ ದೈವಿ ಮತ ತಿಕ್ಕೊಂಡು. ಈ ಕಲ್ಯಾಣಕಾರಿ ಸಂಗಮಯುಗ ಏರೆಗ್ಲ ಗೊತ್ತುಜ್ಜಿದೆ ಪಂಡ ಮನುಷ್ಯರು ಕಲಿಯುಗ ನಲ್ಲ ಎಲ್ಯ ಬಾಲೆ ಆದುಂಡು ಲಕ್ಷಾಂತರ ವರ್ಷಲು ಪಂದು ಮಾತೆರೆಗ್ಲ ತಿರುಪದಿರು. ಇಂದು ಭಕ್ತಿದ ಘೋರ ಅಂಧಕಾರವಾದುಂಡು ಜ್ಞಾನ ಬೊಲ್ಪು ಆದುಂಡು ಪಂದು ಬಾಬಾ ತಿರುಪವೇರು. ನಾಟಕದ ಅನುಸಾರ ಭಕ್ತಿ ನೋಂದಣಿಯಾದುಂಡು ಇಂದು ಕೂಡ ಆಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಭಗವಂತೆ ತಿಕ್ಕುದಿರಂದಿತ್ತಂಡ ತಿರುಗುನ ಅವಶ್ಯಕತೆ ಪೂಜಿ ಎಂಕುಲು ಬಾಬನ ಕೈತಲು ಅತ್ತಂಡ ಬಾಪ್ತಾದನ ಕೈತಲು ಪೋಪ ಪಂದು ಪನ್ಪೇರು. ಈ ಪಾತೆರನು ಮನುಷ್ಯರು ತೆರಿಯೊನುಜೇರು ನಿಕ್ಲೆಡ್ಲ ಏರೆಗ್ ಪೂರ್ಣ ನಿಶ್ಚಯ ಇಜ್ಜೋ ಆಕಲಿನ ಮಾಯೆ ಒರಾನೆ ನಿಂಗದು ಬಿಡ್ಕೊಂಡು ಆನೆನ ಗ್ರಾಹ ನಿಂಗದು ಬಿಡ್ಕೊಂಡು ಆಶ್ಚರ್ಯವಾದಕ್ಕೇನೇರು ಆ ರೀತಿ ನಡಪೇರು. ಐದು ಬೊಕ್ಕ ಪರತದಕಲಂತೂ ಪಿದರ್ದು ಪೋಪೇರು. ಅಕಲ್ನಲ ಗಾಯನ ಉಂಡು ಎಡ್ಡೆ ಮಹಾರಥಿಕ್ನ ಮಾಯೆ ಸೋಪದ ಬಿಡ್ಕೊಂಡು ಬಾಬಾ ಈರು ಎಂಕಲ್ನ ಈರ್ನ ಮಾಯಿನ ಕಡಪುಡೋಡ್ಚಿ ಪಂಡು ಬಾಬಾಗ ಬರಪೇರು. ಬಾಬಾ ತಿರುಪೇರು ಅರೆ ಈ ಮಾಯೆ ಎನ್ನದಾದ ರಾವಣೆ ತನ್ನ ರಾಜ್ಯ ಮಲ್ಪೆ ಯಾನು ಎನ್ನ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲೆ ಇಂದು ಪರಂಪರೆ ನಡತೊಂದು ಬೈದುಂಡು ರಾವಣನೆ ನಿಕಲ್ನ ಮಾತೆರ್ದಲ ಮಲ್ಲ ಶತ್ರುವಾದುಲ್ಲೆ ರಾವಣೆ ಶತ್ರುವಾದುಲ್ಲೆ ಪಂದು ಗೊತ್ತುಂಡು. ಆಯ್ನಿರ್ದವರನೆ ಪ್ರತಿ ವರ್ಷ ರಾವಣನು ಪೊತ್ತವೇರು. ಮೈಸೂರುಡಂತೂ ಈ ದಸರಾ ಪರ್ಬನು ಮಸ್ತ್ ವಿಭ್ರಂಜನೆದ ಆಚರಣೆ ಮಲ್ಪೇರು. ಎಂಚಿನೆಲ್ಲ ತೆರಿಯೊಂದಿಜೇರು ನಿಕಲ್ನ ಪುದರಾದುಂಡು ಶಿವಶಕ್ತಿ ಸೇನೆ ಇನ್ನೇನಾಕಲು ವಾನರ ಸೇನೆ ಪಂದು ಪುದರ್ದಿದು ಬಿಡ್ತೇರು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಅವಶ್ಯವಾದ ವಾನರ ಲೆಕ್ಕ ಉಲ್ಲ. ಇತ್ತೆ ರಾವಣನ ಮಿತ್ತು ಜಯ ಪಡೆದು ಶಕ್ತಿನು ದೆತೊನೊಂದುಲ್ಲ ಬಾಬನೆ ಬತ್ತದು ರಾಜಯೋಗನು ಕಲ್ಪವೇರು. ಇಂದೆತ್ತೆ ಮಿತ್ತು ಕತೆಕ್ಲೆನು ಬರೆದು ಬಿಡ್ತೇರು ಅಮರ ಕತೆ ಪಂದು ಪನ್ಪೇರು. ಜೋಕುಲಿ ತೆರಿದುಂಡು ಬಾಬಾ ಎಂಕಲಿಗೆ ಅಮರ ಕತೆನು ತೆರಿಪವೇರು. ಆಂಡ ಒವ್ವೆ ಪರ್ವತದ ಮಿತ್ತು ತೆರಿಪೋಜೇರು. ಶಂಕರಿ ಪಾರ್ವತಿಗೆ ಅಮರ ಕತೆನು ತೆರಿಪೇರು ಪಂದು ಪನ್ಪೇರು. ಶಿವಶಂಕರನ ಚಿತ್ರನು ದೀವಣುವೆರು. ರಡ್ಡು ಜನಲ ಸೇರ್ಸದು ಬಿಡ್ತೇರು. ಇಂದು ಮಾತಲ ಭಕ್ತಿ ಮಾರ್ಗ ಆದುಂಡು. ದಿನ ಪ್ರತಿದಿನ ಮಾತೆಲ್ಲ ತಮೋ ಪ್ರಧಾನ ಒಂದು ಪೋಂದುಲ್ಲೇರು. ಸತೋ ಪ್ರಧಾನ ಇರದು ಸತೋ ಆಯ್ನಗ ರಡ್ಡು ಕಲೆಕುಲು ಕಡಿಮೆ ಆದುಪ್ಪುಂಡು. ವಾಸ್ತವಡು ತ್ರೇತಯುಗಕುಲ ಸ್ವರ್ಗ ಪಂದು ಪನ್ಪುಜೇರು. ಬಾಬಾ ನಿಕುಲು ಜೋಕ್ಲೇನು ಸ್ವರ್ಗವಾಸಿಯನ್ನಾದು ಮಲ್ಪೆರೆ ಬರ್ಪೇರು. ಬಾಬಾ ಗೊತ್ತುಂಡು ಬ್ರಾಹ್ಮಣ ಕುಲ ಬೊಕ್ಕ ಸೂರ್ಯವಂಶಿ ಚಂದ್ರವಂಶಿ ಕುಲ ಸ್ಥಾಪನೆಯಾವೊಂದುಂಡು. ರಾಮಚಂದ್ರಗ್ ಕ್ಷತ್ರಿಯರ್ನ ಗುರುತುನು ಕೊರ್ತೇರು. ನಿಕುಲು ಮಾತೆರ್ಲ ಕ್ಷತ್ರಿಯರಾದುಲ್ಲರತ್ತೆ ಮಾಯದ ಮಿತ್ತಲ ಜಯ ಪಡೆಪರು. ಕಡಿಮೆ ಅಂಕೊಡ್ದು ತೇರ್ಗಡೆ ಆಪನ ಮುಟ್ಟಗಲ ಚಂದ್ರವಂಶಿಯರು ಪಂದು ಪನೊಡಾಪುಂಡು. ಆಯ್ನೇರ್ದವರ ರಾಮಗ್ ಬಾಣ ಇಂಚಿನೇನು ಕೊರ್ದು ಬಿಡ್ತೇರು. ಹಿಂಸೆಯಂತೂ ತ್ರೇತಯುಗೊಟ್ಲ ಆಪುಜಿ ಗಾಯನಲ ಉಂಡು. ರಾಮರಾಜ್ಯ ರಾಮ ಪ್ರಜಾ ಅಂಡ ಮೊಕಲು ಕ್ಷತ್ರಿಯತನದ ಚಿಹ್ನೆಯನ್ನು ಕೊರ್ದು ಬಿಡ್ದವರ ಮನುಷ್ಯರು ತಬ್ಬಿಬ್ಬಾತೇರು. ಈ ಆಯುಧಲು ದಾದ ಉಪ್ಪುಜಿ ಆಯುಧಲು ಮಾತ ಉಲ ಉಪ್ಪುಜಿ ಶಕ್ತಿಯರಿಗೆ ಕತ್ತಿ ಇಂಚಿನೇನು ತೋಜ್ಪದೇರು. ಎಂಚಿನೆಲ್ಲ ತೆರಿಯೊಂದಿಜೇರು. ನಿಕಲು ಜೋಕ್ಲು ತೆರಿಯೊಂದಾರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು. ಆಯ್ನಿರ್ದವರ ಬಾಬನೆ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೇರು. ಬೇಹದ್ದದ ಬಾಬಾಗ ಜೋಕ್ಲ ಮಿತಿ ಏತು ಪ್ರೀತಿ ಉಂಡೋ ಆತು ಲೌಕಿಕ ಬಾಬಾಗ ಪೂಜೆ. 21 ಜನ್ಮಗಾದ ಜೋಕ್ಲೇನು ಸುಖದಾಯಿ ಮಲ್ತು ಬಿಡ್ಪೇರು. ಆಯ್ನಿರ್ದವರ ಅತಿ ಪ್ರಿಯ ಬಾಬಾ ಆದುಲ್ಲೇರತ್ತೆ. ಈತು ಪ್ರಿಯ ಬಾಬಾ ಆದುಲ್ಲೇರು. ಆರು ನಿಕಲ ಮಾತ ದುಃಖನು ದೂರ ಮಲ್ತು ಬಿಡ್ಪೇರು. ಸುಖತ ಆಸ್ತಿ ತಿಕ್ಕದು ಬಿಡ್ಕೊಂಡು ಅಲ್ಪ ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ ಇತ್ತೆ ಇಂದು ಬುದ್ಧಿಡುಪ್ಪುಡತ್ತೆ. ಇಂದಿನ ಮರಪೆರ ಬಲ್ಲೆ ಏತೊಂಜಿ ಸಹಜವಾದುಂಡು. ಕೇವಲ ಮುರುಳಿನ ಓದುದು ತೆರಿಪೋಡಾಪುಂಡು. ಆಂಡಲ ಸಹ ಎಂಕ್ಲೆಗ್ ಬ್ರಾಹ್ಮಣಿ ಪಂಡ ಶಿಕ್ಷಕಿ ಸಹೋದರಿ ಬೋಡು ಬ್ರಾಹ್ಮಣಿ ಇಜ್ಜಂದೆ ಧಾರಣೆಯಾದ ಪೂಜಿ ಪಂದು ಪನ್ಪೇರು. ಅರೆ ಸತ್ಯನಾರಾಯಣ ಕಥೆನಂತೂ ಎಲ್ಯ ಜೋಕುಲ್ಲ ನೆನಪು ದಿಯೊಂದು ತೆರಿಪವೇರು. ಯಾನು ನಿಕಲೆಗ್ ಕೇವಲ ಬಾಬನು ನೆನಪು ಮಲ್ಪುಲೆ ಪಂದು ಪ್ರತಿನಿತ್ಯಲ ತೆರಿಪವೆ. ಈ ಜ್ಞಾನ 7 ದಿನೊಟ್ಟು ಬುದ್ಧಿಡು ಕುಳ್ದು ಬಿಡೋಡು. ಆಂಡ ಜೋಕುಲು ಮರೆತು ಪೋಪೇರು. ಬಾಬಾಗಂತೂ ಆಶ್ಚರ್ಯ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬಾರ್ದ ಆಶೀರ್ವಾದ ಆತನ ಕೃಪೆಯನ್ನು ನಟ್ಟೆರಬಲ್ಲಿ. ಬಾಬಾ ಶಿಕ್ಷಕ ಗುರುನು ನೆನಪು ಮಲ್ಪಲೆ ತಮ್ಮ ಮಿತ್ತ ನಿಕುಲೆ ಕೃಪೆ ತೋಜ್ಪೋನೋಡಾಪುಂಡು. ಮಾಯರ್ದು ಎಚ್ಚರವಾದ ಉಪ್ಪುಡು ಕಣ್ಣುಲು ಮೋಸ ಮಲ್ತೊಂದು ಉಪ್ಪುಂಡು. ಇಂದೇನು ತಮ್ಮ ಅಧೀನೋಡು ಅತ್ತಂಡ ಅಧಿಕಾರೋಡು ದೀವನೋಡಾಪುಂಡು. ರಡ್ದು ವ್ಯರ್ಥವಾಯಿನ ಬೊರ್ಚಾದಿನ ಪಾತೆರಲು ಮಸ್ತ್ ನಷ್ಟ ಮಲ್ಪುಂಡು. ಆಯ್ನೇರ್ದವರ ಏತು ಸಾಧ್ಯನೋ ಆತು ಶಾಂತವಾದ ಉಪ್ಪುಡು. ಬಾಯ್ಡು ಶಾಂತಿದ ಉಂಗುರನ್ನು ಪಾಡೋನೋಡಾಪುಂಡು. ಏಪಲ ಉಲ್ಟಾ ಸುಲ್ಟಾ ಪಾತೆರ ಬಲ್ಲಿ ನಿಕುಲು ಶಾಂತ ಅಶಾಂತ ಆಯರಬಲ್ಲಿ ಬೇತಕ್ಲೇನು ಅಶಾಂತ ಅದು ಮಲ್ಪೆರಬಲ್ಲಿ. ವರದಾನ ಬಾಬನ ಸಹಾಯರ್ದು ಸೂಲುನು ಮುಳ್ಳುಡು ಪರಿವರ್ತನೆ ಮಲ್ಪುನಂಚಿನ ಸದಾ ನಿಶ್ಚಿಂತ ಬೊಕ್ಕ ಟ್ರಸ್ಟಿ ಭವ. ಪರತು ಲೆಕ್ಕಾಚಾರದ ಅನುಸಾರ ಶೂಲದ ಶಿಕ್ಷೆ ಉಪ್ಪುಂಡು. ಆಂಡ ಬಾಬಾನ ಸಹಾಯರ್ದ್ ಅವು ಮುಳ್ಳಾದ್ ಬುಡ್ಪುಂಡು. ಪರಿಸ್ಥಿತಿಲು ಖಂಡಿತ ಬರ್ಪುಂಡು. ದಾಯೆ ಪಂಡ ಮಾತಲ ಮುಲ್ಪನೆ ಸಮಾಪ್ತಿ ಆಪುಂಡು. ಆಂಡ ಬಾಬನ ಸಹ ಐನ್ ಮುಳ್ಳಾದ್ ಪರಿವರ್ತನೆ ಮಲ್ತ್ ಬುಡ್ಪುಂಡು. ಮಲ್ಲ ಪಾತೆರೊನು ಎಲ್ಯಾದ್ ಮಲ್ತ್ ಬುಡ್ಪುಂಡು. ದಾಯೆ ಪಂಡ ಮಲ್ಲ ಅಪ್ಪ ಜೊತೆಟುಲ್ಲೆರ್. ಇಂದುವೇ ನಿಶ್ಚಯದ ಆಧಾರದ ಮಿತ್ತ್ ಸದಾ ನಿಶ್ಚಿಂತ ಆದುಪ್ಪುಲೆ. ಬೊಕ್ಕ ಟ್ರಸ್ಟಿಯಾದ್ ಎನ್ನವು ಪನ್ಪುನೆನ್ ನಿನ್ನವು ಪನ್ಪುನೆಟ್ ಬದಲ್ ಮಲ್ಪುಲೆ. ಹಗುರಾದ್ ಬುಡ್ಲೆ. ಅಪಗ ಮಾತ ಪುದೆ ಒಂಜಿ ಸೆಕೆಂಡ್ ಸಮಾಪ್ತಿಯಾದ್ ಬುಡ್ಪುಂಡು. ಸ್ಲೋಗನ್: ಶುಭ ಭಾವನೆ ಸ್ಟಾಕ್ ಮುಖಾಂತರ ನಕಾರಾತ್ಮಕತೆನ್ ಸಕಾರಾತ್ಮಕತೆಡ್ ಪರಿವರ್ತನೆ ಮಲ್ಪುಲೆ. ಅಚ್ಚಾ, ಓಂ ಶಾಂತಿ.